ಇಂಚ ಬರ್ತದೆ. ಹಲೋ ಗಾಯ್ಸ್, ಪೂರರಿಗೆ ನಮಸ್ಕಾರ, ಪೂರರಿಗೆ ಸ್ವಾಗತ. ನಮೀನ್ ಇದ್ದಾಯ್ತ ಮನ್ಪಿರ್ಬೋಪಣೆ ಪಂಡ ಒಂಜಿ ಕಿಡ್ಲ ಏನೊಂಜಿ ಅಡ್ಡಿಪೊಲೆ ಏನೊಂಜಿ ಫನ್ನಿ ಏನೊಂಜಿ ಕಾಮಿಡಿ ಏನೊಂಜಿ ಎಕ್ಸ್ಪೆರಿಮೆಂಟ್ ಗಾಯ್ಸ್. ಇನ್ನು ನಮ್ಮ ದಾಯ್ತ ಮನ್ಪಿರ್ಬೋಪಣೆ ಪಂಡ ಓಬ್ಲೆಕ್ ಅಂಚ ಮಂಡದ ಆಯ್ತ ಮಂಡದ ಇಲ್ಲಿ ಕೆಲವರಿಗೆ ಗೊತ್ತುಪ್ಪು ಕೆಲವರಿಗೆ ಗೊತ್ತುಪ್ಪು ಅಂತ ದಾನ ಮಂಡ ನಮ್ಮ ಗಟ್ಟಿ ಒಂಜಿ ವಸ್ತುನ ಗಟ್ಟಿ ಪತ್ತನ ಅವು ಸಾಲಿಡ್ ಆಪುಂಡು, ಅಯ್ನು ನಮ್ಮ ಲೂಸದು ಬುಂಡ ಅವು ಲಿಕ್ವಿಡ್ ಆಪುಂಡು. ಆ ರೀತಿ ಒಂಜಿ ಫನ್ನಿ ಅನ್ನೋ ಎಕ್ಸ್ಪೆರಿಮೆಂಟ್ ಗಾಯ್ಸ್. ಅಂಚನೆ ಪೂರೆಲ್ಲ ಹುಷಾರ್ಲರ್ತ ಪೂರೆಲ್ಲ ಸೌಖ್ಯನತ ನಮ್ಮ ಪೋದು ಇನ್ನಿದಾಯ್ತ ಮನ್ಪುಗ ಓಬ್ಲೆಕ್ ಕ್ರಿಯೇಟ್ ಮನ್ಪುಗ ಗಾಯ್ಸ್. ಬಲ್ ಹಲೋ ಗಾಯ್ಸ್, ಏನಿತ್ತೆ ತೋಟರುಳ್ಳೆ ನಮ್ಮಿತ್ತ ದಾಯ್ತ ಮನ್ಪೇರು ಒಪ್ಪಣೆ ಬಂಡ ಓಬ್ಲೆಕ್ ಕ್ರಿಯೇಟ್ ಮನ್ಪೇರು ಒಪ್ಪಣೆ ಐಕು ಬಾಲ್ದಿಯ ತೊಂತ ನೀರಿದ ತೊಂತ ಐಕ್ ಮೈನ್ ಅದು ಬೋಡ ಏನು ದಾಯ್ತ ಬಂಡ ಕ್ರೋನ್ ಫ್ಲವರ್ ನೆಕ್ ಪುದರ್ ದಾಯ್ತ ಬಂಡ ಜೋಳದ ಪುಡಿ. ನಮ್ಗೆ ಜೋಳದ ಪುಡಿ ಬೋಡು ನೆಕ್ ರೇಟ್ ಜಾಸ್ತಿ ಆರ್ಪು ನೆಕ್ ಎಲ್ಪ ರೂಪಾಯಿ ಒಂದು ಎತ್ತು 1 kg ಪ್ಯಾಕೆಟ್ ಕ್ರೋನ್ ಫ್ಲವರ್ ಇಂಜು ಜೋಳದ ಪುಡಿ ನಮ್ಮಂದೇನು ಪ್ಯಾಕೆಟ್ನ ಕಟ್ ಮನ್ಪು ಗಾಯ್ಸ್. ಬಲಿ ಹಲೋ ಗಾಯ್ಸ್, ನಮ್ಮ ಇತ್ತೆ ಜೋಳದ ಪೊಡಿ ತುಲೆ ಇಂದು ಜೋಳದ ಪೊಡಿ ತುಲೆ ಎಡ್ಡೆ ಪರಿಮೇಲ ಉಂಟು ಜೋಳದ ಪೊಡಿ. ಈ ಜೋಳದ ಪೊಡಿನ ನಮ್ಮ ಕ್ರೋನ್ ಫ್ಲವರ್ನ ಒಂಜಿ ಬಾಲ್ದಿಗೆ ಅರ್ಧ ಪಾಡು ನಮ್ಮ ಇಂಚ ಇಂಜ ಬೋಡ್ಚಿ ನಮ್ಗೆ ಕೊಂತೆ ಅದ ಬಡೆ ಎಡ್ಡೆ ದೂಳು ರೌಂಡ್ ತುಲೆ ಇಂಚ ಪಾಡು ನಮ್ಮದು ಆಯ್ತು ಕ್ರಿಯೇಟ್ ಮಾಡ್ಪಿರ ಒಪ್ಪಣೆ ಬಂಡ ಓಬ್ಲೆಕ್ ಈತ ಯಾರು ನಮ್ಗೆ ಎಡ್ದಕ್ಕೆ ಚೂರು ನೀರು ಮೈಪೋಡು ಅಂದತ್ತ ಚೂರು ನೀರು ಮೈತಿನ ಹಿಡ್ದಕ್ಕ ಫುಲ್ ಮಿಕ್ಸ್ ಮಾಡ್ಬಿಡು ಗಾಯ್ಸ್. ಮಿಕ್ಸ್ ಮಾಡ್ತೀನಿ ಹೇಳು ಏನೇ ಮಿಕ್ಸ್ ಅನ್ಬಿಡು ಪಾ ಬೊಂಡ ಚೂರು ನೀರು ಮೈತು ಅನ್ಕ ಚೂರು ನಿಕ್ಲಿ ಎಂಚಬಿಟ್ಟು ಅಂಚ ಅದಕ್ಕೆ 10 ಪುರಿಂಚಿನೇಡು ಮಿಕ್ಸ್ ಮಾಡ್ಬಿಡು ಗೈಸ್. ಮಿಕ್ಸ್ ಮಾಡ್ಬಿಡು ನಮ್ಮ ದಾಯ್ತ ಕ್ರಿಯೇಟ್ ಮಾಡ್ತಿರೋ ಬಂಡ ಓಬ್ಲೆಕ್ ಚೂರು ನೀರು ಮೈಪೋಡು ನೀರು ಮೈತಿನ ಇತ್ತು ಇತ್ತು ಸರಿಯಾನು ಗೈಸ್. ನಮ್ಮ ಕಿಡ್ಲಾದ ಓಬ್ಲೆಕ್ ರೆಡಿ ಮಂತ ಜೋಳದ ಪೊಡಿಲ ನೀರೆಲ್ಲ ಮಿಕ್ಸ್ ಮಂತ್ ಐಡ್ದಕ್ಕೆ ನಮ್ಮ ಫನ್ನಿ ಏನು ಎಕ್ಸ್ಪೆರಿಮೆಂಟ್ ಐಡ್ದಕ್ಕೆ ನಮ್ಮಂದೇನು ಒಂಜಿ ಕೈಟ್ ಇಂಚ ಪತನೋಡು ಹಿಡ್ದಕ್ಕೆ ಇಂಚ ಪತನೋಡು ನಮ್ಮಂದ ಟೈಟ್ ಇಂಚ ಮಂತರ ಅವು ಸಾಲಿಡ್ ಆಂಡ್ ಅಯ್ಯ ಮೆಲ್ಲ ಇಂಚ ಬುಡಿ ಅಂಡ ಲಿಕ್ವಿಡ್ ಆಂಡ್ ಗೈಸ್. ಅವೇ ಓಬ್ಲೆಕ್ ತುಲೆ ಮೊನ್ನೆ ತುಂಬ ಯಮ ಅಂತ ಲಿಕ್ವಿಡ್ ಅದುಂಡು ನಮ್ಮದು ಗಟ್ಟಿಯ ಮಾರ್ಪುಗ ತುಲೆ ಇಂಚ ಊರ ಮಾಡಿ ಪೇರಾಪುಂಡು ತುಲೆ ಐದು ಲೂಸ್ ಅದು ಬುಡಿ ಅಣ್ಣ ನಮ್ಮ ತುಲೆ ಲಿಕ್ವಿಡ್ ಆಂಡ್ ತುಲೆ ತುಲೆ ಇತಲ್ಲಿ ಸಾಲಿಡ್ ಅದುಂಡು ನಮ್ಮಿಂದ ಲೂಸ್ ಅದು ಬಿಡ್ಕ ಲಿಕ್ವಿಡ್ ಆಂಡ್ ಕಿಡ್ಲ ಏನಂಜ ಎಕ್ಸ್ಪೀರಿಯಂಟ್ ಆಯ್ತಾ ಗೈಸ್. ಇಂಚಿನ ವೀಡಿಯೋ ಸುಮಾರು ಜನ ಮಾನ್ತಾರೆ ಅಂದ್ರೆ ನಮ್ಮ ಟ್ರೈ ಅಂತ ಪುಣ್ಯ ತುಲೆ ಇತ ಲಿಕ್ವಿಡ್ ಅದುಂಡು ಸಾಲಿಡ್ ಅದುಂಡು ನಮ್ಮಿಂದ ನೆಕ್ ದಿಂಜ ಬಲ ತುಲೆ ಮುಳುದುಳು ಮುನ್ನೆ ತುಲೆ ತುಲೆ ಅಬಿ ಈಗ ದಿಂಜ ಬಲ ಬರ್ದಾನ ತುಲೆ ಕಟ್ಟಾಪಣೆ ಅಬಿ ಎಡ್ಡೆ ಬಲ್ಲ ಬರಡು ಲೂಸುರಿಂಜ ಬಂದ ಆಲ ನೀರು ದಂಚನೆ ಒಪ್ಪುಂಡು. ಹಲೋ ಗೈಸ್, ಏನ ಮೆಗ್ಗಿ ಮುಳ್ಳುಳ್ಳೆ ನಮ್ಮ ಇನ್ನು ದಾಯ್ತ ಮನೆ ಪೇರು ಪೋಯಿನ ಮಂಡ ಓಬ್ಲೆಕ್ ಕ್ರಿಯೇಟ್ ಮಂತ ದಾಯ್ತೇಡು ಜೋಳದ ಪೊಡಿಲ ನೀರಿಲ್ಲ ಈ ಗಟ್ಟಿ ಅದು ಗಟ್ಟಿ ಅದು ಪ್ರೆಷರ್ ಬಾರ್ದು ಪತ್ತದು ಆಡೆ ಪುರಿಂಚಿಂಚ ಅದು ಆಯ್ತಾ ಪನಿಗೆ ಇಂಚ ತೂಪಲ ದಾ ಇಂಚ ಮಾರ ತುಲೆ ಇಂಚ ಗಟ್ಟಿ ಬಾರ್ದು ಇಂಚ ಪ್ರೆಷರ್ ಅನ್ಬಿಡು ಅಬ್ಬ ತುಲೆ ದಾಯ್ತಾ ಬಿಡು ಸಾಲಿಡ್ ಅಂಚನೆ ಅಂಡು ಕಳ್ಳದು ಗಟ್ಟಿ ಅಂಡು ಅಂಚನೆ ಲೂಸ್ ಅದು ಬಂಡ ಆಯ್ತಾ ಬಂಡು ಲಿಕ್ವಿಡ್ ಅಂಡು ನೀರು ದಂಚನೆ ಅಂಡು ಅನಿ ಈವರ ಮನ್ಪಿಗೆ ಗಟ್ಟಿ ಪ್ರೆಷರ್ ಬಾಡು ಹಾಂ ಕೊಸಿ ಆಪುಂಡು ಇಂಚ ಬರ್ತದೆ. Oobleck. Hello guys, ನಮ್ಮ Oobleck ವಿಡಿಯೋ ಕಾಮಿಡಿ Oobleck
ಓಬ್ಲೆಕ್. ಹಲೋ ಗಾಯ್ಸ್, ಓಬ್ಲೆಕ್ದ ವಿಡಿಯೋ ತೀಯರತ್ತಾ ಇಷ್ಟನ ಲೈಕ್ ಮಾಡ್ಬಿಡಿ. ಓಬ್ಲೆಕ್ ಮಂಡದಾಯ್ತವಂಡ ನಮ್ಮ ಜೋಳದ ಪೊಡಿ ಗಟ್ಟಿ ಅದು ಪ್ರೆಷರ್ ಅದು ಪತ್ತುಂಡ ಡಾಯ್ತ ಆಪುಂಡು ಗೊತ್ತುಂಡ ಸಾಲಿಡ್ ಆಪುಂಡು ಅಂಚನೆ ಲೂಸ್ ಅದು ಪತ್ತುಂಡ ಅವು ಲಿಕ್ವಿಡ್ ಆಪುಂಡು ಗಾಯ್ಸ್ ನಿಕ್ಲೆ ಬೋಂಡ ಲಾಸ್ಟ್ ತುಲೆಂದು తీత పదంతే నీ గట్టించ పురించిండ సాలిడ్ ఆపుడు అంచనే దెంతి బుండ లిక్విడ్ ఆపుడు ಒಂಜಿ ಕಿಡ್ಲ ಅದು ಕಲರ್ ಅಂತ ಪಾಡುಂಡ ಕಿಡ್ಲ ಆಯ್ನ ಒಂಜಿ ಕಾಮಿಡಿ ಗೈಸ್ ಒಂಜಿ ಫನ್ನಿ ಆಯ್ನ ಎಕ್ಸ್ಪೆರಿಮೆಂಟ್ ಗೈಸ್ ಗೊಬ್ಬೇರ ಅಂತ ಕೊಸಿ ಆಪುಡು ಅಲ್ಲ ವಿಷಯ ಆತದ ಜೋಳದ ಪುಡಿ ಅತ್ತ. ಹಲೋ ಗೈಸ್, ನವೀನ್ ದಾಯ್ತ ಮನ್ಪೇರ ಪೋಯಿನ ಬಂಡ ಓಬ್ಲೆಕ್ ಮಂತ ಕಿಡ್ಲ ಅದು ಸಕ್ಸಸ್ ಅಂಡ್ ದಾಯ್ತ ಬಂಡ ಓಬ್ಲೆಕ್ ಪಂಡ ದಾಯ್ತ ಬಂಡ ನಮ್ಮ ಜೋಳದ ಪೊಡಿಲ ನೀರ್ಲ ಮಿಕ್ಸ್ ಮಂತು ಓಬ್ಲೆಕ್ ಮಂತನೇತಾ నేను గట్టియాది ప్రెజర్ పారదు ఇంచ పత్తడా అవి సాలిడ్ ఆపుండు నిక్లేదులే ఇతని లిక్విడ్ ఉండు నమ్మది గట్టియాది ఇంచ ప్రెజర్ పండ దాయితాపుండు సాలిడ్ ఆపుండు అంచనే నేను లూస్ బుండ దాయితాపుండు లిక్విడ్ ఆపుండు ఇందువే ఓబ్లెక్ ಈ ಓಬ್ಲೆಕ್ಕಿದ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಬಿಳೆ ಶೇರ್ ಮನ್ಬಿಳೆ ಕಾಮೆಂಟ್ ಮನ್ಬಿಳೆ ಸಬ್ಸ್ಕ್ರೈಬ್ ಮನ್ಬಿಳೆ ಅಂಚನೆ ಏಪಲ ಖುಷಿ ಟುಪ್ಲೆ ಏಪಲ ತೆಲ್ತೊಂದುಪ್ಲೆ ಇಂಥ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಬಿಡು ಅಡುಂಟ ಪೂರ ರಗಲ ಇಂಥ ಕುಟ್ಟಿ ಓಬ್ಲೆಕ್ ವಿಡಿಯೋಗು ಗುಡ್ ಬೈ ಪಡೊಂದು ಎಲ್ಲದಕ್ಕೆ ಗಾಯ್ಸ್. Bye bye.